ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಹಲೋ ನಮಸ್ಕಾರ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಪವರ್ಡ್ ಬೈ ಅರುಣಾ ಮಸಾಲಾ ಅಂಡ್ ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಯಾನ್ ನಿಖಲ ವಿಜಯ್ ವಿನೀತ್. ಸೊ ಇನ್ನೀತ ನಮ್ಮ ಎಪಿಸೋಡ್ ದ ಕಾಮಿಡಿದ ಸಂತೆ ಬತ್ತು ಬೂರ್ದುಡು ನಮ್ಮ ಪದ್ವಾ ಎಜುಕೇಶನಲ್ ಇನ್ಸ್ಟಿಟ್ಯೂಷನ್ ನಂತೂರ್ ಒಂಜಿ ಪಾತೆರ ಉಂಡು. ದಾದಾನ್ ಬಂದಾಗ ನಮ್ಮ ಏಪ ಪುಟ್ಟುವ ಅಂತ ಬಂದು ನಮಗೆ ಗೊತ್ತು ಪೂಜೆಗೆ, ಪ್ಲಸ್ ನಮ್ಮ ಏಪ ಸೈಪ ಅಂತ ಬಂದು ನಮಗೆ ಗೊತ್ತು ಪೂಜೆಗೆ. ಅಂಚ ಅದು ನೆತ್ತ ನಡುಟು ದಾದ ಪುಡ ಅವು ಮಾತ ನಮ್ಮ ಕೈಟುಂಡುಗೆ ಇದು ಪಡ ಹಿರಿಯಕುಲ್ ಪನ್ಪುನೇನು ಯಾನಿಕ್ಲೆ ಪನ್ಪುನು. ಸೊ ಈ ನಡುಟು ನಮ್ಮ ದಾದ ಕೈಟುಂಡು ತುಲೆ ಐಟ್ ಬೇನೆ ಬೇಜಾರಿಂದು ಮಾತ ಇನ್ಕ್ಲೂಡ್ ಆಪುಂಡು. ಐತ ಒಟ್ಟುಗು ನನೊಂಜಿ ಬಾರಿ ಇಂಪಾರ್ಟೆಂಟ್ ಅಂಶ ದಾದ ಅನ್ಪನ್ನಾಗ ತೆಲಿಕೆ ಇದು ನಮಕ್ ಬೋಡಾನಾಗ ಯೂಸ್ ಮಲ್ಪೋಲಿಗೆ. ಅಂಚ ಅದು ಎಂಚಿನ ಆಡಲ ತೆಲಿಪುನ ಮಾತ್ರ ಕಮ್ಮಿ ಮಲ್ಪೆರೆ ಬಲ್ಲಿ ದಯಗನ್ ಬನ್ನಾಗ ಏತ್ ನಮ್ಮ ತೆಲ್ತನ ಆತ ನಮ್ಮ ಆರೋಗ್ಯ ಜಾಸ್ತಿ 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 ಅವನ್ ಪೋಪುಣ್ಗೆ ಇದು ವೈಜ್ಞಾನಿಕವಾದ ಪ್ರೂವ್ ಆತನು. ಸೊ ಅಂಚ ಅದು ನಮ್ಮ ಕಾರ್ಯಕ್ರಮ ಬಂಜಿ ನಿಲ್ಕೆ ಒಣಸ್ ತಿಕ್ಕೊಂಡ ಇಜ್ಜ ಅಂತ ಬಂದು ಗೊತ್ತುಜಿ, ಬಟ್ ಬಂಜಿ ನಿಲ್ಕೆ ತೆಲಿಪೆರೆ ಅಂತೂ ಮೋಸ ಒಂದು. ಸೊ ಎನಿವೇಸ್ ಇನ್ನಿತ ನಮ್ಮ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ನಿಖಿಲ್ ನಾನೋಡು ಎಂಕುಲ್ ಶುರು ಮಲ್ತೊಂದುಲ್ಲ. ಅಂಡ್ ಅಂಚನೆ ನಮ್ಮೊಟ್ಟಿಗೆ ಮೋಕೆದ ಕೋ ಸ್ಪಾನ್ಸರರ್ಸ್ ಉಲ್ಲೇರ್. ಸೊ ಅಕಲ್ನ ಪುದರ್ ಬನ್ಪುನ ಅಂಚಿನ ಪೊರ್ತು ಸುರುಕಾದ್ ಆಟೋಮೊಬೈಲ್ ಪಾರ್ಟ್ನರ್ ಆದ ನಮ್ಮೊಟ್ಟಿಗೆ ರೆನಾಲ್ಟ್ ಅಂಡ್ ಅಂಚನೆ ತ್ರಿಭುವನ್ ಹೀರೋ ಉಲ್ಲೇರು. ಸೊ ಐತ ಒಟ್ಟುಗು ಬೇವರೇಜ್ ಪಾರ್ಟ್ನರ್ ಆದ ನಮ್ಮೊಟ್ಟಿಗೆ ನಂದಿನಿ ದಕ್ಲು ಉಲ್ಲೇರು. ಟೆಕ್ನಾಲಜಿ ಪಾರ್ಟ್ನರ್ ಆದ ನಮ್ಮೊಟ್ಟಿಗೆ ಡಿಜಿಟಲ್ ಪ್ಲಾನೆಟ್ ದಕ್ಲು ಉಲ್ಲೇರು. ಹಾಸ್ಪಿಟಾಲಿಟಿ ಪಾರ್ಟ್ನರ್ ನಮ್ಮ ಓಷನ್ ಪರ್ಲ್ ದಕ್ಲು ಉಲ್ಲೇರು. ಅಂಚನೆ ಹೆಲ್ತ್ ಕೇರ್ ಪಾರ್ಟ್ನರ್ KMC ಹಾಸ್ಪಿಟಲ್. ಐತ ಒಟ್ಟಿಗೆ ಗ್ರೀನ್ ಎನರ್ಜಿ ಪಾರ್ಟ್ನರ್ ಕುಂಬ್ಳೆ ಸೋಲಾರ್ ದಕ್ಲು ಉಲ್ಲೇರು. ಐತ ಒಟ್ಟಿಗೆ ನಮ್ಮ ಕಾಸ್ಟ್ಯೂಮ್ ಪಾರ್ಟ್ನರ್ ಕಾಸ್ಟ್ಯೂಮ್ ಕಾಟೇಜ್ ಅಂಡ್ ಅಂಚನೆ ಬ್ಲ್ಯಾಕ್ ಆ್ಯಂಡ್ ಬ್ಲ್ಯಾಕ್ ಫ್ಯಾಷನ್ ಅನಾಲಿಸ್ಟ್ ಮೊಕಲುಲ್ಲೇರು. ಆಯ್ತು ಒಟ್ಟುಗು ರೇಡಿಯೋ ಪಾರ್ಟ್ನರ್ಲ ಉಲ್ಲೇರು. ಸೊ ಒಂದು ರೆಡ್ FM 93.5 ಮೊಕಲಿಗರು ಜೋರಾಯಿನ ಚಪ್ಪಾಳೆ ಕರಡು ಬಂದು ವಿನಂತಿ ಮಾಡ್ತೊಂದಲ್ಲ. ಎಸ್ ಇದು ನಮ್ಮ ಮೇನ್ ಸ್ಪಾನ್ಸರರ್ಸ್ ಆನಂದಾಂಡ ಐತ ಒಟ್ಟುಗು ಎಂಕಲ್ನ ಬೆನ್ನೆಲುಬಾದ ಉಂತಿನ ಅಂಚಿನ ಕೋ ಸ್ಪಾನ್ಸರರ್ಸ್ ಉಲ್ಲೇರು. ಸೊ ಅಕ್ಲೇನ್ಲ ಈ ಪೊರ್ತು ಎನ್ನು ನಂಚಿನ ಪೊರ್ತು. ಸೊ ನಮ್ಮ ಮೋಕೆದ ಕೋ ಸ್ಪಾನ್ಸರರ್ಸ್ ಇಂಚೆಂಚ ಉಲ್ಲೇರು ಮಲ್ಲ ಉಂಡು ಲಿಸ್ಟ್ ರಾಯಲ್ ಹೆವೆನ್ ರೋಸ್ ಅಂಚನೆ VK ಫರ್ನಿಚರ್ಸ್ ಆ್ಯಂಡ್ ಎಲೆಕ್ಟ್ರಾನಿಕ್ಸ್, ಕುಶಲ್ಸ್ ಫ್ಯಾಷನ್ ಜ್ಯುವೆಲ್ರಿ, ವಾರ್ಡ್ರೋಬ್ ದಕ್ಲುಲ್ಲೇರು, ಮಾಡರ್ನ್ ಕಿಚನ್ಸ್, SL ಶೇಡ್ ಡೈಮಂಡ್ ಹೌಸ್ ಲೇಡಿ ಹಿಲ್, ಕಾರ್ ಡೆಕೋರ್ ಕದ್ರಿ, ಬಿಯೋಮಾಂಡ್ ಹೇರ್ ರಿಪ್ಲೇಸ್ಮೆಂಟ್, ಡೆಕ್ಕನ್ ಕಾರ್ಪೆಟ್ಸ್ ಅಂಚನೆ ಎವರ್ಗ್ರೀನ್ ಎಕ್ಸ್ಪೋರ್ಟ್ಸ್ ಆ್ಯಂಡ್ ಗಾರ್ಮೆಂಟ್ಸ್, ಕ್ರಿಸ್ಟಲ್ ಪಾರ್ಕ್ ಇನ್ ಅಂಡ್ ಅರೋಹನಂ ಹಾಸ್ಪಿಟಾಲಿಟೀಸ್, ರಾಯಲ್ ಗ್ರೂಮ್ ಅಂಚನೆ ಕೊಚ್ಚಿನ್ ಬೇಕರಿ, ವಾಸ್ದೇವ್ ಸ್ಟೋರ್ಸ್, ಒಲಿಂಪಿಕ್ ಸ್ಪೋರ್ಟ್ಸ್, SP ಸಿನಿಮಾಸ್, ಹ್ಯಾಪಿನೆಸ್ ಚಾಕ್ಲೇಟಿ ಬಾರ್, ಗ್ಲಿಟ್ಸ್ ಎಂಟರ್ಟೈನ್ಮೆಂಟ್, SS ಕ್ರಿಯೇಷನ್ಸ್, GD ಪ್ರೈವೇಟ್ ಲಿಮಿಟೆಡ್, ವೇದಮಾಯು ಆಯುರ್ವೇದಿಕ್ ಮಲ್ಟಿ ಸ್ಪೆಷಾಲಿಟಿ ಹಾಸ್ಪಿಟಾಲಿಟಿ ಅಂಚನೆ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜ್ ಉಜಿರೆ. ಸೊ ಮೋಕ್ಲೆ ಕೊಂಚ ಜೋರಾಯಿನ ಚಪ್ಪಾಳೆ ಕರಡು ಬಂದು ವಿನಂತಿ ಮಾಡ್ತದಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಮುಕುಲು ಇತ್ತಿನೇಟ್ ಅಂಚನೆ ನಿಖುಲು ಇತ್ತಿನೇಟ್ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಬಾರಿ ಬರ್ಜರಿಡ್ ಗೌಜಿಡ್ ನಮ್ಮ ಸಂತ ನಡೆದೊಂದು ಪನಿಯರಿಂಗ್ಲೆ ಬಾರಿ ಪೆರ್ಮೆ ಆಪುಂಡು ಇತ್ತ ನಮ್ಮ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ನಮ್ಮ ಶುರು ಮಲ್ತೊಂದುಲ್ಲ. ಇನ್ನಿತ ಸುರೂತ ಎಪಿಸೋಡ್ ದ ಮ್ಯಾಚ್ രണ്ട് ಟೀಮ್ ದ ನಡು ಪೈಪೋಟಿ ಆಯರುಂಡು. ಸೊ ಟೈಮೆಕ್ಸ್ ತುಳುವ ಸಿರಿ ವರ್ಸಸ್ SL ಶೇಡ್ ಡೈಮಂಡ್ ಹೌಸ್ ಗೋಲ್ಡನ್ ಪಾಪಿ ಈ ಎರಡು ಟೀಮ್ ನಡು ಟೈರುಂಡು. ಆಲ್ರೆಡಿ ನಮ್ಮ ಟೈಮೆಕ್ಸ್ ತುಳುವ ಸಿರಿ ಒಂಜಿ 2 ಪಾಯಿಂಟ್ಸ್ ಎಂತೆತೊಂದು ಲಾಸ್ಟ್ ಮ್ಯಾಚ್ ಲಾಸ್ಟ್ ಸಂತೆ ನಮ್ಮ ಟೌನ್ ಹಾಲ್ ಹಾದಿತ್ತು. ಸೊ ಅಲ್ಪ 2 ಪಾಯಿಂಟ್ ಎಂತೆತೊಂದು ಅಂಚನೆ SL ಶೇಡ್ ಗೋಲ್ಡನ್ ಪಾಪಿ ನನ್ನ ಅಕೌಂಟ್ ಓಪನ್ ಮಲ್ಪೋಡು ಪಡ ನನ್ನ ಆಗ್ಲೇ 2 ಪಾಯಿಂಟ್ಸ್ ತಿಕ್ಕೋಡು. ಸೊ ಇನಿ ಆಗ್ಲೇ 2 ಪಾಯಿಂಟ್ ತಿಕ್ಕುವ ಎಂಚಿನ ದಾದ ಅಂತ ಬಂದು ಗೊತ್ತುಜಿ. ಅಂಚ ಅದು ಇನಿತ ಈ ಒಂದು ಎಪಿಸೋಡ್ ಸುರೂತ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಬರೋದುಲ್ಲೇರು SL ಶೇಡ್ ಡೈಮಂಡ್ ಹೌಸ್ ದ ಗೋಲ್ಡನ್ ಪಾಪಿ. ಸೊ ನಿಕ್ಲೆ ಮಾತಾಡಲ್ಲ ಗೊತ್ತು ಒಂಜಿ ಕಾರ್ಯಕ್ರಮ ಮಲ್ಪೋಡು ನಾಡ ಸಂಘ ಸಂಸ್ಥೆ ಬಾರಿ ಒಂಜಿ ಇಂಪಾರ್ಟೆಂಟ್ ಆಪುಂಡು ಅಂದತ್ತೆ. ಸೊ ಅಂಚಾದ ಇನಿ ಮೂಲ ಅಂಚನೆ ಒಂಜಿ ಮಹಿಳಾ ಸಂಘಟನೆ ಒಂಜಿ ಮಹಿಳಾ ಒಂಜಿ ಗ್ರೂಪ್ ಇನಾಗ್ರೇಷನ್ ಆಪುಂಡು ಅಂಚಿನ ಒಂಜಿ ಟೈಮ್ ಈ ವೇದಿಕೆ ಅರ್ಥನತೆ. ಸೊ ಇನಾಗ್ರೇಷನ್ ಆನಾಗ ದಾದ ಮಾತ ವಹಿವಾಟ ಆಪುಂಡು ದಾದ ಮಾತ ಒಂಜಿ ಲಪಡ ಆಪುಂಡು ಮಾತ ಒಂಜಿ ಒಟ್ಟಿಗೆ ಪೊರ್ಲುಡು ಪ್ರೆಸೆಂಟ್ ಮಲ್ಪೆರ ಇತ್ತ ವೇದಿಕೆ ಮಿತ್ತು ಬರೋದುಲ್ಲೇರು ನಮ್ಮ SL ಶೇಡ್ ಗೋಲ್ಡನ್ ಪಾಪಿ. ಸೊ ಇನಿತ ಪರ್ಫಾರ್ಮೆನ್ಸ್ ಅಕ್ಲಿಗೆ 2 ಮಾರ್ಕ್ಸ್ ತಿಕ್ಕುವ ಅದು ಇನಿತ ಪರ್ಫಾರ್ಮೆನ್ಸ್ ಅಕುಲು ಈ ಒಂದು ಲೀಗ್
ಮ್ಯಾಚ್ ವಿನ್ ಆವೇರ ಅದು ಮ್ಯಾನ್ ಆಫ್ ದಿ ಮ್ಯಾಚ್ ಏರಿಗೆ ದಿಕ್ಕು ಗೊತ್ತು ಜಿ. ಸೊ ನುಮಾದ ಸರ್ಪ್ರೈಸ್ ನಮಗೋಸ್ಕರ ಕಾತೊಂದುಂಡು. ಸೊ ಜೋರದ ತಾಟಿ ಬಡದು ಲೆಟ್ಸ್ ವೆಲ್ಕಮ್ SL ಶೇಡ್ ಡೈಮಂಡ್ ಹೌಸ್ ಗೋಲ್ಡನ್ ಪಾಪೆ. ಸುಗಂಧಿ ಗೆಸ್ಟ್ ನಕ್ಲಿ ಬತ್ತೀರಾ ಉದ್ಘಾಟನೆ ಮತ್ತೆ ಬತ್ತೀರಿ. ಏ ಸುಧಣ್ಣ ಸೆಕ್ಸ್ಫೋನ್ ಆಫ್ ಮಾಡ್ಲಿ ಚಿಕ್ಕ ಸ್ಯಾಕ್ಸೋಫೋನ್ ಆಫ್ ಮಾಡ್ಲಿ ಇತ್ತೆ ಬತ್ತಾಂಡತ ಇತ್ತೆ ಕೆಲವೇ ಪೊರ್ತಡು ನಮ್ಮ ಈ ಒಂಜಿ ಸಭಾ ಕಾರ್ಯಕ್ರಮ ಸುರಾರಂಡು ಮಾತಿರ್ಲ ದೂರೊಡಿತಿನ ಮಾತಿರ್ಲ ಐನಾತ್ ಮಹಿಳೆಯರನ್ನ ಕೈತಲಿ ಬೇಡೋದಕ್ಕೆ ಏನಂದಿಲ್ಲ ಮಹಿಳೆಯರ ಸಾರಿ ಮಾತ ದೂರೊಡಿತಿನ ಮಹಿಳೆಯರು ವೇದಿಕೆದ ಕೈತಲಿ ಬೇಡೋದಕ್ಕೆ ಏನಂದಿಲ್ಲ ರೆಡಿ ಇಲ್ಲೀರಾ ಮಾತಿರಿಗ್ಲ ಸ್ವಾಗತಪ್ಪ ನಂದು ನಮ್ಮ ಇನಿ ನಮ್ಮ ಊರುಡು ಒಂಜಿ ಪೊಸತಾದ ಒಂಜಿ ಮಹಿಳಾ ಮಂಡಲ ಉದ್ಘಾಟನೆ ಆತನು ಅವ್ ಬೇತೆ ಓವುಲತ್ತು ನಮನ ಸುಮನ ಯಾಪಣ್ಣ ಸಮಾನ ನಮನ ಸುಮನ ಸಮಾನ ಮನಸ್ಕ ಮಹಿಳಾ ಮಂಡಳಿ ಉದ್ಘಾಟನೆ ಆತನು ಆ ಉದ್ಘಾಟನೆ ಮಲ್ತಿನಿ ಬೇತಿ ಏರ್ಲತ್ತು ಒಂಜಿ ಮಹಿಳಾ ಶಕ್ತಿಯಿಂದ ಪೊನಲಿ ಒಂಜಿ ಧೀಮಂತ ಶ್ರೀಮಂತ ಗುಲಾಬಿ ಅಕ್ಕಾಗ ಅರಿನ್ ಬರ್ರೆ ಬಂತ ಬೈದೇರಿ ಇತ ಅರಿನ ಮೋಕೆಡು ಆತ್ಮೀಯವಾದ ವೇದಿಕೆಗೆ ಎದ್ಕೊನಗ ಗುಲಾಬಿ ಅಕ್ಕ ಇದು ಚರಿತ್ರೆ ಸೃಷ್ಟಿಸೋ ಅವತಾರ ಸೋಲೆ ಪಂಜವನ ಅವತಾರ ಇದಾಲಾಪನ ಸುಗಂಧಿ ಯಾನ್ ಏತೇತೋ ಮಲ್ಲ ಗಾಡಿಲೆನ್ ತೂತೆ ಎಂಕ್ಲೆನ್ ಸುರು ತೂಪುನ್ಯಾನ್ ಅಂಚತ್ಯ ಯಾನ್ ಏತೇತೋ ನಾಲ್ ಚಕ್ರದ ಗಾಡಿಲೆನ್ ತೂತೆ ಅಂಡ್ ಈ ಶೇಖರ್ನ ರಟ್ಟು ಚಕ್ರೋಡು ಬರ್ಪಿನ ಖುಷಿಯೇ ಬೇತೆಯ ಎಂಚಿನ ಮೇಡಮ್ ರಡ್ಡು ಚಕ್ರ ಎನ್ನ ಮೂಜಿ ಚಕ್ರದ ರಿಕ್ಷತೆ ಯಾನ ರಡ್ಡೇ ಚಕ್ರೋಡು ಕುಲ್ದಿನಿ ಬಕ ಎದುರ್ದ ಚಕ್ರಡು ಐಟಿ ಕುಲ್ದಿನಿ ಈರು ದಾಲ ಪಲ್ಲೆ ಗುಲಾಬಿ ಅಕ್ಕ ಈ ಸೀರೆ ಸೇವಂತಿಗೆ ಮಾತ್ರ ಈ ಶೋಕ್ ತೋಜೂರು ಮಾತ್ರ ಯಾನ್ ತುಂಬೆ ಬರ್ಲತ್ತ ಈ ಪಂಜಾಲಿಗೆ ಮರ್ಲತ್ತ ಈರ್ ಬೆಲೆ ಕುಲ್ಲತ್ತ ಕುಲ್ಲಿ ಮೇಡಮ್ ಓ ಅಣ್ಣ ದಾದ ಓ ಅಣ್ಣ ಎಂಚಿನ ಅಣ್ಣ ಅಣ್ಣ ನಾನು ಬಕ್ಕ ಪ್ಯಾಸೆಂಜರ್ ಅತ್ತ ಪಿರೌಡು ನಾನು ರಿಕ್ಷಾ ಡ್ರೈವರ್ ಅತ್ತ ಆಯ್ತು ರಿಕ್ಷಾ ಡ್ರೈವರ್ ಎದುರ್ಕೊಳ್ಳಿ ನಮ್ದು ರಿಕ್ಷಾನಿ ಓ ಅದು ಆಯ್ ಬೋಡ ಇತ್ತೆ ಬರ್ಪನಕ್ಲ ಬೈತಿರತ್ತ ಇನ್ನೊಂದು ಇಪ್ಪಡಿ ಫೋಟೋಗಳು ಹಾಕಿ ಬರ್ಪು ಶುರು ಮಾಡ್ಬೇಕತ್ತ ಈಗ ಮಹಿಳಾ ಮಂಡಲ ಬಾರಿ ಫೇಮಸ್ ಆಯ್ನ ಒಂಜುಂಡು ಅವ್ ರಾಣು ಮಂಡಲ ಇಲ್ಲಗ ಪೋಯರೆ ಇಲ್ಲಲ್ಲ ಅಟಿಲ್ ಮಲ್ದಾನದೆ ಅಟಿಲ್ ಮಲ್ತಿಜಲ್ಲ ಯಾನ್ ಗಮ್ಮತ್ತು ಮನಸ್ಸು ಮಲ್ತೆ ಕಟಿಲ್ದೆ ವಾ ಸುಗಂಧಿ ಅಣ್ಣ ಓ ಲಿಲ್ಲಿ ಮನಿ ಪನ್ನೆ ಕುಲ್ಲಿ ಮನಿ ಬಂದು ಏತು ಬರ್ತಾರೆ ಓ ಏತು ಬರ್ತಾರೆ ಯಾನು 2G ವಾರ್ದು ಇದೆ ಅವು ಇಂಚಿನ 2G ವಣ್ಣ ನಿಕ್ಲೆ ಗೊತ್ತು ಜಬ್ಬ ದುಮ್ಮು ಗಂಗಸರ ಬರ್ಪುನಕ್ಲು ಒಂಜಿ ಕ್ವಾರ್ಟರ್ 2 ಕ್ವಾರ್ಟರ್ 3 ಕ್ವಾರ್ಟರ್ ಬಣ್ಣ ಇತ್ತೇರು ಇತ್ತೆ ಯಾನ ಇಲ್ಲಿ ಪೊಸತ್ತು ಮಲ್ತೆ ಇಂಚ ಬಣ್ಣಗ ಒಂಜಿ ಕ್ವಾರ್ಟರ್ ಬಣ್ಣ ಒಂಜಿ ಬಾಡಿ ಅಪ್ಪನ 2 ಕ್ವಾರ್ಟರ್ ಪಾರ್ಟ್ನರ್ 2G 3 ಕ್ವಾರ್ಟರ್ ಬಾಂಡ 3G 4 ಕ್ವಾರ್ಟರ್ ವಾರ್ದ 4G 5 ಕ್ವಾರ್ಟರ್ ಬಣ್ಣ ಅಲಕ್ಕ ತೋಜಿ ಅಣ್ಣ ಇತ್ತು ಬರ್ನಲ್ಲ ಯಾನು ಓಲ್ಲ ಇತ್ತೆ ಬೂರ್ಜಿ ಇತ್ತೆ ಬೂರ್ನೆಲ್ಲ ಇತ್ತೆ ಬೂರ್ನು ರೋಡ್ ಹತ್ತು ಮೂಲತ್ತ ಮಲ್ಲ ನೀವು ಬಲ್ಲಕ ನಿಖಿಲ್ನ ಸಭೆ ಮುರನಿ ಶನಿವಾರ ಹೊಡಿತಿನ ತಂದು ಹೌದೇನೆ ಬಾಕಿ ಐನಿ ಅವು ದಾಯಪಂಡ ಶನಿವಾರ ಅಲೆಗೆ ಆಯ್ಜಿ ಶನಿವಾರ ಅಲೆಗೆ ಆಯ್ಜಿ ಕಪ ಕೋಡೆ ಐತಾರೆ ಹೆಂಗ್ ಆಯ್ಜಿ ಐತಾರ ನಿಕ್ಕ ಆಯ್ಜಿ ಅವಾಗ ಎಲ್ಲ ಜೀವಂದನ ಬಾರಿ ಪುಣ್ಯ ಅಂಡಪ್ಪ ಎಲ್ಲ ಬಡಿದೀಗ ಅಪ್ಪುಜಿ ಅಂಚ ಎಲ್ಲ ಜಂಕ ಅಪ್ಪುಜಿ ನಿಕ್ಕಿದಾನೆ ಬಾಡಿಗೆ ಉಂಟಿ ಬಾಡಿಗೆ ನೆಂಕೊರ ಪೋಡಿಗೆ ಅಂಡಿ ನಿಕ್ಕಿಲ ಅಕ್ಕಲ್ಲ ಕಣೆ ಆಪುಂಡ
ಶುರು ಮಲ್ಪಲೆ ಇತ್ತೆ ಓವೇ ಕಾರ್ಯಕ್ರಮ ಶುರು ಮಲ್ಪನೆ ತುಂಬು ಪ್ರಾರ್ಥನೆ ಮಲ್ಪನ ಕ್ರಮ ಇತ್ತೆ ದೇವರನ್ನ ಸುಗಿಪು ಪ್ರಾರ್ಥನೆ ಲಿಲ್ಲಿ ದೇವರ ಬಾರಿ ಬಂಗ ದಾದನ್ ದಾದನ್ ಈ ನಿಲ್ಲಿ ಬಂಡ ಯಾ ನಿಲ್ಲಿ ಬಣ್ಣತ್ತಿ ಅಲ್ಲ ಪುದರ್ ಲಿಲ್ಲಿ ನಿಲ್ಲಿ ಬಣ್ಣ ಗಾಡಿಗೆ ಕುಳ್ಳಿ ಇತ್ತೆ ದೇವರನ್ನ ಸುಗಿಪು ನಿಲ್ಲಿ ಓ ಅಣ್ಣ ಓಡೆಗೆ ನಿಲ್ಲಿ ಅವಳು ಇಲ್ಲಿ ಬಂಡಿ ಅಣ್ಣ ಇತ್ತೆ ಲಿಲ್ಲಿ ಬಣ್ಣತ್ತು ಇತ್ತೆ ನಿಜ ನಿಲ್ಲಿ ಬಣ್ಣಿ ಸ್ವಾಮಿ ದೇವಾ ಸ್ವಾಮಿ ದೇವಾ ಅಯ್ಯೋ ಸ್ವಾಮಿ ದೇವಾ ದಾದಯಲಿಲ್ಲಿ ಅವ್ ಸುಗಿಪು ಸುಗೀಪು ಹೊರ ಬಂಡದು ಮುಗೀಪು ಸ್ವಾಮಿ ದೇವಾ ಅಣ್ಣ ಎಂಚಿನ ಮನ್ಲೆ ಪ್ರಾರ್ಥನೆ ಮಾತ್ರ ಭಾರಿ ಶೋಕತ್ತುಂಡಿ ಒಂದು ಶೇಖರ ನೀ ಏರು ಗೊತ್ತಾ ನನಗೆ ಏರ್ರಿ? ನಮ್ಮ ಮಸ್ಕರಿಸ್ಪುರ್ಪುನ ಮಗಳತ್ತ ಅವಳ ಪ್ರಾರ್ಥನೆಗೆ ನಗನೆ ಅಂದ ಜಾತಿ ಶುರು ಮಾಡ್ಬೇಕತ್ತ ಸ್ವಾಗತ ಮಲ್ಪ ಏನ್ ದೂರ ಅಂತ ಒಂಚೂರು. ಸ್ವಾಗತ ಭಾರತಿ ಜಾನ್ ಕುದುರೆ ಮಲ್ಪದಿ ఏంటే ఓ ఓ ఓ నిఖిల ఇంచిన నిఖిల మహిళా మండలి దువే ఆపుని నిఖిల ಅವಳು ಯಾಯ್ನ ಪಣ್ಣು ಈ ಪಣ್ಣು ಯಾನ ಪಣ್ಣು ಐಕ್ಯ ಪಣ್ಣು ಮಹಿಳಾ ಮಂಡಲ ಪುರುಷೇರ್ಲ ಬೋಡು ಅಂತ ನಿಖಿಲಗಿತ್ತು ಸ್ವಾಗತ ಅಂದೆ ಸ್ವಾಗತ. ಸ್ವಾಗತ ಯಾನು ಪನ್ಪೆ ಯಾನು ಸತ್ಯ ಸತ್ಯನ ಸ್ವಾಗತ ಯಾನು ಪನ್ಪೆ ಹಲೋ ಅಂದಣ್ಣ ಅಂದ ಇತ್ತ ಬರ್ಪೆ ಒಂಜಿ ಬಾಡಿಗೊಂಡ ನಾನು ಹೋಗ ಬಾಡಿಗೆ ನಿಖ ಸ್ವಾಗತ ಆಯ್ನದು ಬೊಕ್ಕ ಬೋಲಿ ಬಾಡಿಗೆ ಬೋಡಿಗೆ ಹೊಡ್ಚಿ ಹಲೋ ಜಸ್ಟ್ ಸ್ವಾಗತ ಒಂದುಂಡು ರಪ್ಪ ಅವೇ ಸ್ವಾಗತ ಇನಿ ನಮ್ಮ ಉದ್ಘಾಟನೆ ಆಯ್ನಂಚಿನ ಎಂಕ್ ಬರ್ರೆ ಬಲ್ಲಿತ್ತು ನಾನು ಎಡೆಗೆ ಆಂಡಲ ಮೆಕ್ಲಿಗೆ ಆಪುಜಿ ಬಂಡದು ಯಾನೊಂಜಿ ಕಾರ್ಯಕ್ರಮ ಮಂತೊಂದುಳ್ಳೆತ್ತೆ ನಮ್ಮ ಇತ್ತೆ ನಮನ ಸುಮನ ಸಮನ ಮನಸ್ಕ ಮಹಿಳಾ ಸಂಘ ನೀನು ಪರಿಯರೆ ಮಾತ್ರ ಬಾರಿ ಭಂಗ ಅಂಚೆ ಈ ಕಾರ್ಯಕ್ರಮಕ್ಕೆ ಬತ್ತಿನಕ್ಲೆ ಇತ್ತಿನಕ್ಲೆ ಕೊಲ್ದಿನಕ್ಲೆ ಕುಲ್ಲಂದಿನಕ್ಲೆ ಅಂಚಿತ್ತಿನಕ್ಲೆ ಇಂಚಿತ್ತಿನಕ್ಲೆ ಬಿತ್ತಿತ್ತಿನಕ್ಲೆ ಕಿರ್ತಿನಕ್ಲೆ ಊರ್ನಕ್ಲೆ ಪರಊರ್ನಕ್ಲೆ ಎಲ್ಲಕ್ಲೆ ಮಲ್ಲಕ್ಲೆ ಜೋಕ್ಲೆಗೆ ಬಾಲೆಲೆಗೆ ಪೊಂಜನಕ್ಲೆ ಅಂಜನಕ್ಲೆ ಅಜ್ಜರ್ನಕ್ಲೆ ಅಜ್ಜಿನಕ್ಲೆ ಜಲಿಪಿನಕ್ಲೆ ನಲಿಪಿನಕ್ಲೆ ಬುಲಿಪಿನಕ್ಲೆ ಉದ್ದದಕ್ಲೆ ಕುದ್ದದಕ್ಲೆ ತೋರದಕ್ಲೆ ಸಪುರದಕ್ಲೆ ಗೊಲ್ದಕ್ಲೆ ತಪ್ಪುದಕ್ಲೆ ತುಳುತಕ್ಲೆ ಕನ್ನಡದಕ್ಲೆ ಹಿಂದಿದಕ್ಲೆ ಇಂಗ್ಲಿಷ್ ಸರ್ವ ಧರ್ಮ ಸರ್ವರೆಗ್ಲ ಸ್ವಾಗತ ಸ್ವಾಗತ ಯಾನೊಂದು ಬಾಡಿಗೆ ಪೋದು ಬೈದ್ವಿ ಆತ ಹಲೋ ಸ್ವಾಗತ ಭಾಷಣ ಮುಗಿಂಡು ರಪ್ಪ ಬರ್ಪೆ ಅಂದ ಯಾವ್ದಂಡಿ ಅಕ್ಕಲು ಬೇತೆ ರಿಕ್ಷಡ್ ಪೋದು ಬತ್ತದ ಇತ್ತೆ ನಮ್ಮ ಮಾತಿರ್ಲ ನಿರೀಕ್ಷಿತ ಕಾತ ನಿಪ್ಪನ ಪೊರ್ತು ನಾಟಕ ಬಯ್ಯ ಮಲ್ಲಿಗೆ ನಾಟಕ ಅತ್ತಿ ಏ ನಾಟಕ ಪನ್ನಗ ಟಪ್ಪ ನೆನಪಂಡಿ ಎಂಜನು ಇತ್ತೆ ಸಭಾ ಕಾರ್ಯಕ್ರಮ ಇಕ್ಕ ನಮ್ಮನಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಡು ಡ್ಯಾನ್ಸ್ ಮಾತುಂಡು ಡ್ಯಾನ್ಸ್ ಉಂಡು ಒಪ್ಪನ ಡ್ಯಾನ್ಸ್ ಒಪ್ಪನ ಒಪ್ಪನ ಡ್ಯಾನ್ಸ್ ಮಾತ್ರ ಅತ್ತಿ ನಿನ್ನ ಪಪ್ಪನಲ್ಲ ಉಂಡು ಒಪ್ಪನತ್ತಿ ತುಳು ಸಾಂಸಾರಿಕ ನಾಟಕ ಉಂಡು ಬಲಿಪುಗನ ಬಡ್ಚಿ ರಿಕ್ಷಡ್ ಹೋಯಿ ನಾಟಕದ ಪುದರ್ ಬಲಿಪುಗನ ನಾಟಕದ ಬುದ್ಧರ ಅವ್ ಬರ್ಕೊಂಡು ನಿಖಲ್ ಮಾತಿರ್ಲ ನಾಟಕ ತೂದೆ ಪೋಡು ಇತ್ತೆ ನಿಖಲ್ ಮಾತಿರ್ಲ ಕೆಬಿ ಕೊಂಡೆ ಮಲ್ತದಿ ನಿರೀಕ್ಷಿತ ಇದು ಕಾಪುನಂಚಿನ ಪೊರ್ತು ಬೈದನು ಪೊರ್ತು ಮಲ್ಪನ ಸರಿಯತ್ತೆ ಇತ್ತೆ ನಮ್ಮ ಅಧ್ಯಕ್ಷರನ ಭಾಷಣ ಅದೇವು ಬೇಗ ಮಲ್ಪ ಭಾಷಣ ನಂಗೆ ಮದಿಮೆ ಬೋಯರಜ್ಜ ಏರ್ನ ಅವ್ ಬರಿತಲ್ಲ ದಾಸನ ಬರ್ಚಿ ಪಬ್ಲಿಕ್ ರೆಡ್ಡಿ ಆಗ್ಬಿಜವು ನಮ್ಮ ಅವ್ವ ಬಂಗಾಪುಂಡು ಕಟ್ಔಟ್ ಕಟೌಟ್ ಅನ್ನದಾನ ಮಿತ್ತು ಬೈನಿ ಎನ್ನ ಬುಡದಿ ಇಂಚಿನ ಬೇಲೆ ಮಲ್ಪುಣ್ಣಲ್ಲ ಎನ್ನ ಕಾರು ಬತ್ತಂದೆಲ್ಲ ಬೇಲೆ ಇಜ್ಜಿ ಅಂದ ಅಲೆಗೆ ಬಗ್ಗೆರ ಪೂಜತ್ತ ಹೌದಾನೆ ಅಲ್ಲ ಕುದುಪೆ ತಾಗುಂಡು ಪತಿಯೇ ಪರದೈವ ಇಂಚ ಪತಿಯೇ ಪರದೈವ ಎಂಕ ಪತ್ನಿಯೇ ಪರದೈವ ಅವೆಂಚೆ ದೇಪುಂಡ ಆಲೆ ಕೊರ್ಪುನಿ ಪರ್ರೆ ದಿನಕ್ಕೊಂದು ಉತ್ತೈವ ದಾದ ಪಂಡಲ ಎನ್ನ ಬರ್ಪಿನ ಜನ್ಮೋಡು ಇರೇ ಕಂಡನೆ ಅದು ಪೋಡು ಐಕೆ ಬಂದ್ನಲ್ಲ ಪೊನ್ನಾಗ ಏತು ಖುಷಿ ಯಾನ್ ಕಂಡನಿ ಬರ್ಪಿ ಜನ್ಮಲ್ಲ ಯಾನೇ ಕಂಡನಿ ಆ ಹುಡುಗಿ ಯಬು ಏತು ಮೋಕಿ ಓಕೆ ಸಾವುದ ಬಕ ನನ್ನ ಪಸತ್ತು ಬರ್ಪನೆ ಕುಂಟಾರ್ದ ಅಟಿಲ ಅಂದ್ರೆ ಏರ್ ಕಲ್ಪವನು ನೆಕ್ಕಂಡ ಪೂರ ಗೊತ್ತುನತ್ತ ಈ ರೀತಿ ಖಾಲಿ ಕುಂಟಾರ್ದರೆ ಬಡದಾರನ ಮದ್ಮೆ ಆತನೆ ಅಂದೆ ಐಡ್ ದಿರೆಗೆ ವಾಷಿಂಗ್ ಮಿಷನ್ ಮದ್ಮೆ ಆತನೆ ಓಯ್ ಓಯ್ ನಾ ಯಾನ್ ಈಜಿನ ಈ ಮಹಿಳಾ ಮಂಡಲ ಸ್ಟೇಜಿಗೆ ಬರ್ಪುನ ಎತ್ತು ನಿಮ್ಮಲೆ ಈ ಬರತ್ತಿನ ಚೀಟು ಬಿಡ್ದು ಬೈದಾಲು ಅಲ್ಲಿ ಚೀಟಿಜ್ಜೆ ಅಂದೆ ಭಾಷಣ ಮನ್ ಪೂಜಾಲು ದ್ರಾಕ್ಷೆಯೂ ನರಿಯು ಓ ಅಣ್ಣ ಕೈ ಮೆಲ್ಲ ಅಂಗಿ ಪರಿಯು ಇತ್ತೆ ಹೊಸತ್ತಾದೊಂಜಿ ಮುಲ್ಪ ಮಹಿಳಾ ಮಂಡಲ ಉದ್ಘಾಟನೆ ಆತಂಡೆ ಇಂಚಿಂಚಿನ ಮಹಿಳಾ ಮಂಡಲ ಅಲ್ಪ ಅಲ್ಪ
ಎಂಜಿನ ತಜಂಕು ಓಡಿಪುಣ್ಣು ಅಂಚತ್ತಿ ಹ. ಒಂದು ದಾದ ಪಂಡ ಇತ್ತ ಒಂಜಿ ಪೊಣ್ಣುಲೆಗ್ ಸಾದಿನ ನಡಪೆರೆ ಪೋಡಿಗೆ ಹಾಪುಂಡು ಐಕೆ ರಿಕ್ಷಾಡ್ ಬೋಡು ದೈಗ್ ರಿಕ್ಷಾ ದಕ್ಲೆಗೆ ಬಾಡಿಗೆ ಹಾಪು ಇತ್ತ ಒಂಜಿ ಪೊಣ್ಣು 16 ಗಂಟೆ ರಾತ್ರಿಡ್ ಇಲ್ಲರ್ದು ಪಿದೈ ಪೋಯ್ರ ಅಪ್ಪುಜಿ ಅವು ಪೊಣ್ಣಾಗನ ತಾನಾಗ್ಲ ಬಿದೇವರ ಬುಜಿ ಹೌದಾ ಇಲ್ಲ ಅಲ್ಲಿ ಹಾಕಿಲ್ಬಾರ್ದು ಬುಜಿ ಅದೇ 12 ಗಂಟೆ ನಿಕ್ಲ ಸಾಗು ಬಿದೇವ ಓಪನ್ ನಿಕ್ಲ ಅಂಚತ್ತಿ ಬಕ. ಯಾನ್ ಪನ್ನ ಪೊಂಜನಕ್ಲೆಗ್ ಸ್ವತಂತ್ರ ಬೋಡು ಸ್ವತಂತ್ರ ಬೋರ್ಡು ಐಕೆ ಆನುಲೆಗೆ ಪೊಣ್ಣುಲೆಗೆ ಬೇತೆ ಬೇತೆ ಸ್ವಾತಂತ್ರ್ಯ ಇಜ್ಜಿ ಆಗಸ್ಟ್ 15 ನಂಗೆ ಮಾತಾಡ್ಲಾಗ ಸ್ವಾತಂತ್ರ್ಯ ಅವಧಿ ಕರೆಕ್ಟ್ ಫಂಡರ್ ಮಾತ್ರ ಕರೆಕ್ಟ್ ಮಾತ್ರ ಪೊಣ್ಣು ಪಂಡ ಆದಿಮಾಯೇ ಈ ಆನೆ ಪಂಡ ಆನು ಪರ್ದು ಪೋಯೆ ಕಿತ್ತೂರಾಣಿ ಚೆನ್ನಮ್ಮ ಆ. ಕೆಳದಿಯ ಮಲ್ಲಮ್ಮ ಝಾನ್ಸಿ ರಾಣಿ ಲಕ್ಷ್ಮೀಬಾಯಿ ಎನ್ನಮ್ಮ ಮೇರಿಬಾಯಿ ಮುಕ್ಕಲು ಮಾತ ಪೊಂಜನಕ್ಲತ್ತ ಅತೆ ದಾಯಿಗ್ ಇತ್ತೆ ಪೊಂಜನಕ್ಲು ಏತೇತು ಮಲ್ಲ ಸಾಧನೆ ಮಂತೊಂದುಲ್ಲೇರು ದಾಯಿಗ್ ಕಲ್ಪನಾ ಚಾವ್ಲಾ ಅಂತರಿಕ್ಷಕ್ಕೆ ಪೋತಲೆ ಎಬೆ 6 ವಾರ ಬತ್ತನಾತ ಯಾನ್ ದಿನಲ್ಲ ಬೊಪ್ಪೆ ಅಂತರಿಕ್ಷ ಹೋಗು ಅಂತರಿಕ್ಷ ಬಕ. ಎನ್ನ ಸ್ವಂತ ರಿಕ್ಷಾ 10 ಬೆದ್ದಿನ ಪೊಣ್ಣು ಆದಿಮಾಯೇ ಒಂಜಿ ಪೆದ್ದಿನ ಪೊನ್ನು ಮೊಜ್ಜು ಬದ ಅಡೆಗೆ ಪೋಯೆ ಪೆದ್ದಂದ ಎತ್ತಂಡ ಓ ಪೆದ್ದಂದ ಎತ್ತಂಡ పెద్దందెత్తు నన్ను గర్గాయి ಅತ್ತೆ ಮೇರೆ ಪೆತ್ತಿನ ಬಾಳೆ ಎಂಚಪ್ಪು ಏನ್ చెప్పు ಉಂಡೆ ಬೆಲಕಾಯಿ పొన్నులు వెయిట్ కమ్మి ఇవంత హైట్ కమ్మి పుల్లులే పెట్టు కమ్మి ముకుల్ దానే మనీ పుజి అవు మూజిల బాప డమ్మి ಯಾನು ಪೊಂಜನಕ್ಲುಂಜಿ ಪಾತೆರ ಪನ್ಪುನು ಪೊಂಜನಕ್ಲು ಜೋರಾವುಡು ಜೋರು ಪಂಡ ಕಾಲಿ ಜೋರತ್ತು ನಮ್ಮ ಪಿಲಿ ತಲಕ ಜೋರಾವುಡು ಪಿಲಿ ಪಂಡ ಕಾಲಿ ಪಿಲಿ ಎತ್ತು ಹೇ ಪುಲಿ ಪೊಣ್ಣುಲು ಜೋರಂಡ ಹೆಪ್ಪುಲಿ ಒಂಜಿ ವೇಳೆ ಪಾಪಂಡ ಪಾಪ ಅಂಡ ಗೊಬ್ಬೋಲಿ ತೆ ಒಂಜಿ ಪೊಣ್ಣು ಅಜ್ಜಿ ಆಪಲು ಆಂಟಿ ಆಪಲು ಅಕ್ಕ ಆಪಲು ಅಪ್ಪ ಆಪಲು ಒಂಜಿ ಪೆದ್ದಿ ಬುಕ್ಕ ಪಾಪ ಅಡೇಗೆ ಚಪ್ಪೆ ಪಾಲು பொண்ணுனு மாத்தேர்ல மாத்தேர் பண்பேரு అయితే షోడియా పనిపి పొన్నులను మాతేరు మాతేరు పనిపి దాయకి మాతేరు మాతేరు పనిపేరు పాప కాండే పాడిన అంగిని మధ్యాహ్నం మాతేరు మధ్యాహ్నం పాటిన బయ్యేడు మాతేరు బయ్యేడు పాడి రాత్రి మాతేరు అంచ మాతేరు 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 ಮೇರೆ ಮಾತ್ರ ಓಲಾ ತೂತೇರು కాలి పొంజనక్లెన్ మాత మాతేరు పన్పునత్తు ఎంకులు సాంకున పెద్దల మాతేరు పన్పేరు ఎంచ గోమాతే అందಪ್ಪ ಇನಿ ನಮ್ಮ ಪೆತ್ತನು ಗೋಮಾತೆ ಪಂಡಿದೆ ಒಂಜಿ ಬೆತ್ತಲ ಇಲ್ಲಡೆಲೆ ಬರ್ಪುಜಿ ಕಿದೇಕಲ ಬರ್ಪುಜಿ ಹೌದಾ? ನಿಜವಾದ ನಮ್ಮ ಗೋಮಾತೆ ಗೋಮಾತೆ ಪನ್ಪತ್ತ ಅವು ಬಾರಿ ಮಿಸ್ಟಿಗ ಬುಂಡೆ ಬಣ್ಣಗ ಅಂಚೆತ್ತ ದೇ ಬಣ್ಣಗಿದ್ದೆ ಪೆತ್ತ ಊರ್ದ ಪೆತ್ತ ಇಂಗ್ಲಿಷ್ ಪೆತ್ತ ಸಿಂಧಿ ಜರ್ಸಿ ಪೂರ ಅವು ಇಂಗ್ಲಿಷ್ ಬೆತ್ತ ನಮ್ಮದಾದ ಅನ್ಪ ಬಣ್ಣಗ ಗೋಮಾತೆ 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 ಪನ್ಪ ಅವು ಸೀದಾ ಹೋಗ್ಪುಂಡು ಐಕೆ ನಿಜವಾದ ನಮ್ಮ ದಾದ ಮನ್ಪೋಡು ಕಮ್ಮಾತೆ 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 ಆಜನ ಬರ್ದ ದುಮ್ಮಾತೆ ಗುಮ್ಮಾತೆ ಹೆಣ್ಣು ಒಲಿದರೆ ನಾರಿ ಮುನಿದರೆ ಮಾರಿ ಅವು ಕರೆಕ್ಟ್ ಹೆಣ್ಣು ಒಲಿದರೆ ಇಂಚ ಹೆಣ್ಣು ಒಲಿದರೆ ನಾರಿ ಮುನಿದರೆ ಮಾರಿ ಅಂಚಾದು ಬಾವ ಇನಿ ಚೈತ್ರ ತುತ್ತಿದ್ದಾರೆ ಬಾರಿ ಶೋಕದ ಸಾರಿ ಅಂಚಿನ ಪುರುಷ ಇತ್ತೆ ಪೊಣ್ಣು ಪಾಡ್ನ ಡ್ರೆಸ್ ಆರು ಬಣ್ಣಲ ಕರೆಕ್ಟ್ ಆರು ಬಣ್ಣ ಕರೆಕ್ಟ್ ಒಣ್ಣು ಲೇಪಲ ಸಾರಿ ತುತ್ತೋಡಿ ಸಾರಿ ತುತ್ತು ನಾವು ಸಂಸ್ಕೃತಿ ಈ ಅರ್ಧ ಬರ್ಧ ಡ್ರೆಸ್ ಪೂರ ಪಾಡ್ದು ಪೋಪಾರತ ಇಂಚ ಪೂರ ಪಾಡ್ದು ಪೋಯಿನೆಟೆ ಅವಲವಲ ಅತ್ಯಾಚಾರ ಆಪಿನಿ ಏ ಶಂಕರ ಯಾವ ವಿಷೋಡಿ ಬಾತೆರವಲ್ಲಿ ಅಂಗಿ ಗುಂಟದ ಬಗ್ಗೆ ಬಾತೆರವಲ್ಲಿ ನೆಕ್ಕಿಯ ಮಹಿಳೆಯರಿಗೆ ಯಾನ್ ಸಪೋರ್ಟ್ ಉಳ್ಳೆ ಅಂಚ ಬಾತೆರವಲ್ಲಿ ಈದಾದ ಬಂಡ ಇನಿ ಪಾಡನ ಅಂಗಿ ಗುಂಟದ ಅವರ ಅತ್ಯಾಚಾರ ಆಪುಣದತ್ತ ತಪ್ಪು ಕಲ್ಪನೆ ಓಲಾಂಡಲ್ಲ ಅರ್ಧಂಬರ್ಧ ಅಂಗಿ ಗುಂಟು ಪಾಡಿನ ಪೊಣ್ಣು ಜೋಕ್ಲಿನ ಅತ್ಯಾಚಾರ ಆತನ ಇಕ್ಕಿ ಮೇನಿಲಿಕ್ಕೆ ಕುಂಟು ಪಾಡಿನ ಪೊಣ್ಣು ಜೋಕ್ಲೇನೆ ಅತ್ಯಾಚಾರ ಆತನಿ ಇತ್ತೆ ಮೇನಿಲಿಕ್ಕೆ ಕುಂಟು ಪಾಡೋದು ಪನ್ಪರತ್ತ 2 ವರ್ಷದ ಬಾಲೆನ ಅತ್ಯಾಚಾರ ಆತಂಡಿ ಅವಾಗ ಬಾಲೆದಾನೆ ಸೀರೆ ತುತ್ತೋಡ ಹಾಕೆ ಮಾಡೋಡ ಲಂಗ ಮಾಡೋಡ ತಪ್ಪು ನಮ್ಮ ಅಂಗಿ ಗುಂಟುದ ಬಗ್ಗೆ ಬಂದ್ರೆ ಬಲ್ಲಿ ನಮ್ಮ ಡ್ರೆಸ್ದ ಬಗ್ಗೆ ಬನ್ಪುನತ್ ತೂಪುನ ದೃಷ್ಟಿ ಸರಿಬೋಡು ನಮ್ಮ ಅಂಚೆ ಬಂದ್ಕೊಂಡು ಗೊತ್ತುಂದ ಏನೊಂದು ವಿಷಯ ಬನ್ಪೆ ನಮ್ಮ ಹೂವೇ ಒಂಜಿ ಹೋರಾಟ ಇನಿ ಒಂಜಿ ಅತ್ಯಾಚಾರನಾಗ ದಾದ ಮನ್ಪೇರು ಬನ್ನಾಗ ಅವಳು ಮಹಿಳಾ ಮಂಡಲಗಳು ಮಾತ್ರ ಐಕ್ ಹೋರಾಟ ಮಲ್ಪೇರು ಮಹಿಳಾ ಮಂಡಲ ಮಾತ್ರ ನಮ್ಮ ಅಂಚಿನ ಜವನಿಯರ್ಲ ಯುವಕ ಮಂಡಲದ ಸಪೋರ್ಟ್ ಮಲ್ಪೋಡು ಐಕಿ ಅವಾಗ ನಿಜವಾದ ನ್ಯಾಯ ತಿಕ್ಕೊಂಡು ಕೊಡಂಗಿ ವಿಷಯ ಹೆಂಗ್ ಗೊತ್ತಾನು 7 ವರ್ಷಕ್ಕೂ ತುಂಬು ಅತ್ಯಾಚಾರ ನಿರ್ಭಯ ಕೊಳತಕ್ಲೆಗೆ ಎಲ್ಲಂಜಿ ಫೆಬ್ರವರಿ 1ಕ್ಕೆ ಅಕ್ಲೆಗೆ ಗಲ್ಲು ಶಿಕ್ಷೆ ಆಪುಣಿಗೆತ್ತ ಅವು ನಿಜವಾದ ದಿಕ್ಕಿನ ನ್ಯಾಯ ಇಜ್ಜಿ ನಿಜವಾದ ದಿಕ್ಕುನ ನ್ಯಾಯ ಅವು ಅತ್ತು ಪುರ
ಅಂಗಡಿ ಪ್ರಿಯಾರೆಡ್ಡಿನ ಅತ್ಯಾಚಾರ ಆಯ್ನ ಆರೋಪಿನಕ್ಲೆಗೆ ಕಾಲಿ ರಡ್ಡದಿನ ಎನ್ಕೌಂಟರ್ ಮತ್ತು ಕೆರಿಯರ್ ಅತ್ತ ಅವೇ ನಿಜವಾಯಿನ ನ್ಯಾಯ. ಅವು ನಿಜವಾಯಿನ ನ್ಯಾಯ. ಆತ ಒಂಜಿ ಅತ್ಯಾಚಾರ ಮಂತಿನ ಅತ್ಯಾಚಾರಲೆಗೆ ಮಸ್ತ್ ದಿನ ಕಾಪುನತ್ತು ಅಂಚಿನ ಎನ್ಕೌಂಟರ್ ಮಂತಿರತ ಅಂಚಿನ ಶಿಕ್ಷೆ ಆವಡು. ಒಂಜಿ ವೇಳೆ ಅಂಚಿನ ಶಿಕ್ಷೆ ಆಡನ್ನಾಂಡ ಅತ್ಯಾಚಾರ ಪಂಪಿನ 4 ಅಕ್ಷರ ಎಂಕಿಲಕ್ಕೆ ಬಿಟ್ಟು ಕೇನೆರಗಿಚ್ಚಿ ದೇವೋ ಈ ಕೊಂಜನಕ್ಲಿಂದಲ್ಲ ಚಲ್ಲ ಮನ್ಕೊರ್ಸಾವ ಚಲ್ಲ ಮಲ್ಪಡು ಅಂದ್ರೆ ನನ್ನ ರಿಕ್ಷೆ ತಡಿಕೆ ಮಾಡು ನತ್ತು ಒಂಜಿ ಪೊಣ್ಣು ಒಂಜಿ ಬಾಲಿನ 9 ತಿಂಗಳು ಬಂಜಿರ್ದಿದ್ದು ಪೆದ್ದನ ಬೇನೆಂಡತ ಅವ್ ಏರಿಗ್ಲೆ ಗೊತ್ತುಚಿ ಆ ಬೇನೆ ಗೊತ್ತುಪುನು ಆ ಬಾಲಿದ ಅಪ್ಪೆಗೆ ಮಾತ್ರ ಇಂದ ಪೆದ್ದನಗ ಬೇನೆ ಬಾಲಿದ ಅಪ್ಪೆಗತ್ತು ಬಾಲಿದ ಅಮ್ಮೆರಿಗೆ ಬರಡು ಅಪ್ಪ ಗೊತ್ತಾಪುನು ಪೆದ್ದನ ಬೇನೆ ಎಂಚಿನ ಎಂಚ ಪೆದ್ದನಗ ಬೇನೆ ಬಾಲಿದ ಅಪ್ಪೆಗತ್ತು ಬಾಲಿದ ಅಮ್ಮೆರಿಗೆ ಬರಡು ಬಾಲದ ಅಮ್ಮೆರೆಗೆ ಬರೋಡ ಬಾಲದ ಅಮ್ಮೆರೆಗೆ ಬತ್ತುಂಡಾವೇ ಓಲ ಬರಿತ ಇಲ್ಲದಾಗ ಬತ್ತುಂಡ Sun Premium Refined Sunflower Oil Arpana Malpanachna Rowan Corporation Comedy Premier League Season 3 powered by Aruna Masala and Land Trades Developers and Builders. ಈ ಒಂಜಿ ಪೊರ್ತುಡು ಬಾರಿ ಶೋಕದೊಂಜಿ ಪರ್ಫಾರ್ಮೆನ್ಸ್ ಮಲ್ತಿರಂಚಿನ ನಮ್ಮ SL Shade Golden Poppy. ಸೊ ಈ ಒಂಜಿ ಟೀಮ್ಗೆ ನಿಖಿಲ ಜೋರ್ದ ತಾಟಿದ ಮಾನಾದಿಗೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಮಹಿಳೆಯರ್ನ ಶಕ್ತಿ ಅವು ಬೋರ್ಡು ನಮ್ಮ ದೇಶಕ್ಕೆ ಬಾರಿ ಇಂಪಾರ್ಟೆಂಟ್ ಬಂದು ಬಾರಿ ಒಂಜಿ ಪೊರ್ಲುದ ಮತ್ತು ಲೇಡೀಸೇ ಉಳ್ಳೇರು ಅವು ಒಂಜಿ ಒರಿಜಿನಲ್ ಅದೇ ಓಕೆ ಇರೇನು ಒಂಜಿ ದಾಯ ಬಿಡ್ತೇರೆ ಅಂತ ಗೊತ್ತು ಜಂಗ್ ಓ ಅರೇನ್ ಬುಡಿಯಾರ ಬೋರ್ಡ್ ಅದಕ್ಕೋಸ್ಕರ ಓಕೆ ಸೊ ವೆಲ್ ನಮ್ಮ ಕೇನ್ಗ ನಮ್ಮ ಗೆಸ್ಟ್ ಜರ್ಜುಲ್ಲೇರ್ ನಮ್ಮೊಟ್ಟಿಗೆ ಸೊ ಕೇನ್ಗ ನಮ್ಮ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ಅರಿಗೆ ಏತ್ ಇಷ್ಟ ಅಂಡ್ ಬಂದು ಸೊ ಶ್ಯಾಮಾಂಚನ್ ಸರ್ ಪಲ್ಲೆ ಬಾರಿ ಪೊರ್ಲುದ ಸ್ಕಿಟ್ ಬಾರಿ ಸೋಕಾಂಡು ಅಂಚನೆ ನಿಜಾದ ಯಾಂಪನಾಡ ಈ ಲೀಗ್ ಶೋತ ಮದ್ಮಲೆಗೆ ಜರಿತ ಬೊಳ್ಳಿದ ಜರಿತ ಸೀರದ ಲೆಕ್ಕಾಂಡು ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಆಗ್ತದೆ ಬಾರಿ ಒಂಜಿ ಸಂದೇಶ ಎಲ್ಲ ಕೊರಿಯರ್ ಲಾಸ್ಟ್ ಅನ್ನಗ ಪಂಡ ಅತ್ಯಾಚಾರ ಮಲ್ಪನಗಲಿಗೆ ವಾ ನಮ್ಮನೆ ಶಿಕ್ಷೆ ತಿಕ್ಕೊಡು ಸಮಾಜೋಡು ವಾ ರೀತಿ ಯಾವಡು ಪನ್ಪಿನಂಜಿ ಎಲ್ಲಿಯ ಸಂದೇಶ ಕುರಿತು ಬಾರಿ ಪಂಚಿಂಗ್ ಡೈಲಾಗ್ ಬಾರಿ ಪೊರ್ಲು ಮಲ್ತು ಕೊಡ್ತಾರೆ. ಧನ್ಯವಾದಗಳು ಸೊಲ್ಮೆ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಬಾರಿ ಖುಷಿ ಆಯ್ತು ನಮ್ಮ ಹಿರಿಯ ರಂಗಭೂಮಿದ ಕಲಾವಿದರಿಗೆ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ಅಂಚನೆ ಇದು ಸುರುಕಾದ್ ನಮ್ಮ ಕೇನ್ಗ ಶಶಿರಾಜ್ ರಾವ್ ಕಾವೂರ್ ಸರ್ ಫೈನಲ್ಗೆ ಬರ್ಪನ ಒಬ್ಬೇ ಒಂಜಿ ಟೀಮ್ ದೊಟ್ಟಿಗೆ ಸಮರ್ಥವಾದ ತಾಂಟ್ರು ನಂಚಿನ ಒಂಜಿ ಕೆಪಾಸಿಟಿ ಟೀಮ್ ಆಡಿನ ನಿಖಲ ದುಂಬುದ ಸೀಸನ್ ನಿಖಲ ಎಂಚಿನ ಟೀಮ್ದ ವೀಕ್ನೆಸ್ ಇತ್ತನ ಆ ವೀಕ್ನೆಸ್ ಎಂಚಿನ ಪಂಡದ ನಿಖಲು ತೆರೆಯೊಂದು ಇತ್ತೆ ಬಾರಿ ಗಟ್ಟಿ ಮಾಡ್ತಂದಾರೆ ಟೀಮನ್ನು ಘಟಾನು ಗಟ್ಟಿಲು ಪೂರ ಸೇರೊಂದರು ಮಸ್ತ್ ಖುಷಿ ಅಂಡು ಇಂಥ ಕಾನ್ಸೆಪ್ಟ್ ಮಸ್ತ್ ಎಡ್ಡೆತ್ತಂದು ಮಸ್ತ್ ಸಿಂಗಲ್ ಲೈನ್ ಪಂಚಿಂಗ್ಲ ಮಸ್ತ್ ಇಂಪಾರ್ಟೆನ್ಸ್ ಕೊಡ್ತಿರ್ತಾರೆ. ನಾನು ಮಸ್ತ್ ಎಂಜಾಯ್ ಮಾಡ್ತೆ. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಎಸ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ಶಶಿ ಅನ್ನಾಗ ಆ್ಯಕ್ಚುಲಿ ಬಾರಿ ಖುಷಿ ಅಂತೋಜಿ ಇನ್ನು ಒಂಜಿ 4 ಪೇಜಿದ ಪಾಯಿಂಟ್ ದಾಲ ಪನ್ಪೇರ ಇರ್ತಾನೆ ಅಂಚಿನಿ ದಾಲ ಒಂಜಿ ಬೆಜ್ಜರ ದಿಕ್ಕಿದ್ದಾರೆ. ಓಕೆ, ಎನಿವೇಸ್ ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ಅಂಚನೆ ನಮ್ಮ ಚೈತ್ರ ಶೆಟ್ಟಿಡ ಕೇನ್ಗ ಸೊ ಅರೆಗೆ ಮಹಿಳಾ ಸಂಘದ ಒಂಜಿ ಮಹಿಳೆ ಆದ ಅರೆಗೆ ಐತಿ ಇಷ್ಟ ಅಂಡ್ ಬಂದು ಮಹಿಳೆಯರೇ ಮತ್ತು ಮಹಿಳೆಯರೇ ಪನ್ಲೆ SL Shade Golden Poppy, hi and congratulations. Bari porla nikalna matanala performance. Thank you. One line puncher show kittandu. Irna prayer bari ಖುಷಿ ನಿಂಗೆ ಸ್ಟಾರ್ಟ್ ಮಾಡ್ಕೊಂಡು ತಿಳ್ಕೊಂಡ್ರು ಮಲ್ದ ಆಗಿದ್ದು ಬಕ್ಕ ಇವೆಂಚುಲಿ ಎಂಡ್ ನಿಕುಲ್ ಬತ್ತಿನ ಪಾಯಿಂಟ್ ಮಸ್ತ್ ಖುಷಿ ನಿಂಗೆ ವೆರಿ ಟ್ರೂ ಅಬೌಟ್ ರೇಪ್. ಫಸ್ಟ್ ಆಫ್ ಆಲ್ ಡ್ರೆಸ್ ಮ್ಯಾಟರ್ ಮಲ್ಪುಜಿ 8 ವರ್ಷದ ಪರಬು ಈಜಿನ 2 ವರ್ಷದ ಬಾಲೆ ಆಕಲ ಡ್ರೆಸ್ಸಿಗೆ ದಾತ್ರ ಹತ್ತಾಗ್ಲಿನ ರೇಪ್ ಮಲ್ಪುನು. ಇಟ್ಸ್ ಮೆಂಟಾಲಿಟಿ ಇದು ಅದನ್ನು ಪ್ರಾಬ್ಲಮ್ ಉಂಡಕ್ಲಿಗೆ ಅವು ಐ ಥಿಂಕ್ ನಮ್ಮ ಮಾತೆಲ್ಲ ಸೇರಿದು ಮೇ ಬಿ ಅವು ಇಂಚಿನ ಕೌನ್ಸಿಲಿಂಗ್ ಅವು ಒಂದು ಬಕ್ಕ ಇಲ್ಲದೊಲ ಎಂಚ ಪೇರೆಂಟ್ಸ್ ಅಕಲ ಮಗಳಿಗೆ 2 ಜನಕ್ಲ ತೋಚ್ಪಡ್ಕಿ ಮಾತೆಲ್ಲ ಈಕ್ವಲ್ ಉಳ್ಳೇರು ಎಂಚ ಟ್ರೀಟ್ ಮಾಡ್ಕೊಡೋರು ಯಾನನ್ನು. ಆಲ್ಸೋ ಅಬೌಟ್ ಖಾಲಿ ಪೊಂಜೋಲ್ ಲಡಾಯಿ ಮಲ್ಪುನತ್ತ ಅಂಜೋಲ ಲಡಾಯಿ ಮಲ್ಪು ದ್ಯಾಟ್ಸ್ ಆಲ್ಸೋ ವೆರಿ ಗುಡ್ ಪಾಯಿಂಟ್. ದಯಪಂಡ ಎಲ್ಲ ನಿಕಲ್ನ ಅಂಜೋಲ್ನ ಮಗಲ್ ಮಿಗ್ದಿಯ ಜಾಗಡ್ ಉಪ್ಪರ ಯಾವ. ಸೊ ದಟ್ಸ್ ಅ ವೆರಿ ಗುಡ್ ಪಾಯಿಂಟ್. ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಆಲ್ ಓವರ್ ಬಾರಿ ಶೋಕತ್ತ ನಿಕಲ್ನ ಪರ್ಫಾರ್ಮೆನ್ಸ್. ಕಂಗ್ರ್ಯಾಚುಲೇಷನ್ಸ್. ಥ್ಯಾಂಕ್ ಯು. ಸೊ ಅಂಚನೆ ನಮ್ಮ ರಾಮದಾಸ್ ಸರ್ ಡಕೇನ್ಗ ಸರ್ ಬಲ್ಲೆ ಸರ್ SL Shade Golden Poppy ದುಂಬುರ್ದು ನಟನಾ ಸಾಮರ್ಥ್ಯ ಬಾರಿ ಗಟ್ಟಿಯ ಒಂದು ನಿಕಲ್ನ ದುಂಬುರ್ದಿತೆ ಕಂಪೇರ್ ಮಲ್ಪುನಾಗ ಬಕ್ಕ ಇತೆ ಸ್ಕ್ರಿಪ್ಟ್ಲ ಬಾರಿ ಶೋಕದ ಸ್ಕ್ರಿಪ್ಟ್ ದಿದ್ರೊಂದುಲ್ಲಾರ ಒಂದು ಬಾರಿ ಚರ್ಚಾಸ್ಪದ ವಿಚಾರ ಈ ನಿಕುಲಿನ ಎಂಚಂದಿದೆ ತೊಂದರೆ ಅವು ನೆಟ್ ಲಾಸ್ಟಿಗೆ ನಿಕಲು ಕಾಮಿಡಿ ಮತ್ತು ಕಾಮಿಡಿ ಆ ಸಬ್ಜೆಕ್ಟ್ ಒಂದು ಸಪ್ರೇಟ್ ಆದ ಅಂತೆಲ್ಲ ತೋಜನೆ ಇಂಕೆ ಬಹುಶಃ ಆ ವಿಷಯನೇ ಪತ್ತೊಂದು ನಲ್ಲ ಒಂಜಾತು ಕಾಮಿಡಿ ಮತ್ತೊಂದು ಪೋಲಿಯದ ಅದನ್ನು ಆಂಡವು ಬಾರಿ ಗಂಭೀರ ವಿಚಾರ ಅಲ್ಲ. ಸೊ ಮೂಲಂತೆ ಬಂಗಲ ಉಂಡು ಹಿಂಗೆ ಗೊತ್ತಾಂಡು
ಒಂತೆ ಭಾಷಣ ಪಂಡಿಲೆ ಕಾಂಡು ಮುಲ್ಪ ಕೆಲವು ಮಾತ ಒಂಜಿ ಒಂಜಿ ಪ್ರಶ್ನೆ ಆತ ಎನ್ನ ಉಲ ಇಟ್ಟಿನ ಒಂಜಿ ತೀರ ಒಂಜಿ ಕುಡುಪುನ ಒಂಜಿ ಕುಡುಕೆ ಆದಿತ್ತಿನಾರು ಒಂಜಿ ಮೆಸೇಜ್ ಕೊರ್ಪೇರಿಂದ ಬಂದಾಗ ಏತನ ಒಪ್ಪೊಲಿ ಅನ್ಪಿನಲ್ಲ ಒಂಜಿ ವಿಚಾರ ಬರ್ಕೊಂಡು ಬೇತೆ ವಿಚಾರ ಪಕ್ಕೊಂಜಿ ಕೆಲವು ನಮ್ಮ ಮೆಸೇಜ್ ಕೊರ್ನಾಗ ಒಂತೆ ಕೆಲವು ಜನಕ್ಲಿಗೆ ಬುರುಡಾಪುನ ದಾದ ಬಂದಾಗ ಗುಂಡು ಪಾಡ್ದು ಕೆರ್ಪುನ ಸರಿಯೋ ತಪ್ಪೋ ಅತ್ತಂಡ ನಮ್ಮ ಕಾನೂನು ಕೊರಡು ಒಂದು ಪನ್ಪುನ ಬಹುಶಃ ಆ ಒಂದು ಘಟನೆ ಎಂಚನುಂಡು ಐದು ಪಕ್ಕ ನಮ್ಮ ನ್ಯಾಯಾಂಗ ವ್ಯವಸ್ಥೆ ಬಾರಿ ಗಟ್ಟಿಯಾದವನೇ ದೆತೊಂದೊಂದು ಪನೋಲಿ ಬಟ್ ಇಂಚಿನ ವಿಚಾರಗಳನ್ನು ಕೊರನಾಗ ಬಹುಶಃ ನಮ್ಮ ಜನಕ್ಲಿಗೆ ಬುರುಡಾದ ನಾನು ಹೆಂಗೆ ತೋಜುಡು ಸೊ ಒಂದು ಈ ರಟ್ಟು ಪ್ರಶ್ನೆ ಹೆಂಗೆ ಬರ್ತೀನಿ ಒರಿನ ಬುಂಡಂದಾಂಡ ಟೋಟಲಿ ಇಟ್ ಈ ಸ್ಕ್ರಿಪ್ಟ್ ಪಕ್ಕ ನಿಕಲ ಪರ್ಫಾರ್ಮೆನ್ಸ್ಲ ಭಾರಿ ಶೋಕ. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಇದು ಭಾರಿ ಒಂಜಿ ವಿಶೇಷತುಲೆ ನಿಕ್ಲು ನಲ್ದಿರ ಕಾನ್ಸೆಪ್ಟ್ ದ ಮಿತ್ ಒಂದು ಜಡ್ಜಸ್ ನಕ್ಲು ಒಂಜಿ ಎಸ್ಸೆನೆ ಮಲ್ದೇರು ಒಂಜಿ ಪ್ರಬಂಧನೆ ಪಂಡೇರು ನಿಜವಾದ. ಸೊ ಅಕ್ಲಿಗೆ ಅವು ಭಾರಿ ಆಲೋಚನೆ ಮಲ್ದೇರು ಆಯ್ತ ಬಗ್ಗೆ ಪನ್ಪುಂಡು ನಾಡ ಬಹುಶಃ ನಮ್ಮ ಸೇರಿದಿನ ಜನಕ್ಕುಲ್ಲ ಏರ್ ಕಾಮಿಡಿದ ಬಗ್ಗೆ ಒಂಜಿ ತೆಲಿಪೆರೆ ಬೈದಿನ ಅಕ್ಲೆಗ್ಲ ಒಂಜಿ ಮಂಡೇಡ್ ಪುರಿ ಬಿಡ್ತಾರೆ ಒಂದು ನಿಜವಾದ್ಲ ಬೋರ್ಡ್ ಒಂದು ಬಂದು. ಓಕೆ, ಇದು ಪ್ರಶಂಸೆಗೆ ನಿಜವಾದ್ಲ ಒಂಜಿ ಸರ್ ರಾಮದಾಸ್ ಒಂಜಿ ಅಭಿಪ್ರಾಯ ಪಂಡೇರಿ ಅವೇನು ಅಕ್ಕುಲು ಎಂಚ ಅರ್ಥ ಮಲ್ತೊಂಡೇರಿ ನಿಂಗೆ ಬೋಡಿತ್ತು ನಿಂಗೆ ಸುರೇಶರೇ? ಓ ಸರ್, ರಾಮದಾಸರ ಅಭಿಪ್ರಾಯ ಪಂಡಕ್ಕೆ ಏಂಡರ ಅಂದೆ ಐತ ಬಗ್ಗೆ ಈರ್ನ ಅಭಿಪ್ರಾಯ ಐತೆ ಬಗ್ಗೆ ಮಲ್ಲ ಅಭಿಪ್ರಾಯ ಕೊರ್ಪುನಂಚಿನ ತಿಳುವಳಿಕೆ ಜಾನ್ಲ ಐಟ ಈರು ದಾದಲ ಪಂಡರ್ ನಂಡ ಈರು ಪರ ನ್ಯಾಯವಾದಿ ಆದಿ ಅತತ್ ಆರು ಪಂಡತ ಉದ್ದೇಶಿಂಚ ಬನ್ನಗ ಈ ನ್ಯಾಯಾಂಗ ವ್ಯವಸ್ಥೆ ಪುಂಡು ನ್ಯಾಯಾಂಗ ವ್ಯವಸ್ಥೆ ಒಂಜಿ ನ್ಯಾಯ ಕೊರ್ಪುಂಡು ಒಂಜಿ ತೀರ್ಮಾನ ಕೊರ್ಪುಂಡು ಅವೇನು ಜನಕ್ಕಲು ಒಪ್ಪೊಲಿ ಬುಡೋಲಿ ಅಂಚ ಇತ್ತದ ಕಾಲೋಡು ಪತ್ರಕರ್ತರು ಕೆಲವರು ಎಂಚಾತಿರ್ ಪನ್ನಗ ಕೆಲವು ಮೀಡಿಯಾಡ್ ಇರ್ತದು ಪಾರು ಕೆಲವು ಟಿವಿಡ್ ಅಕುಲೆ ನಿರ್ಧಾರ ಕೊರ್ಪೇರು ಸುಪ್ರೀಂ ಕೋರ್ಟ್ ಜಡ್ಜ್ ಕೊರ್ಪಿನ ತುಂಬ ಮುಕ್ಲಿ ನಿರ್ಧಾರ ಕೊರ್ಪೇರು ಅವು ಎಂಚಿನ ಹಾಪುಂಡು ಒಂಜಿ ಇಂಪ್ಯಾಕ್ಟ್ ಕ್ರಿಯೇಟ್ ಹಾಪುಂಡು ಜನಾಭಿಪ್ರಾಯ ಸಂಗ್ರಹ ಹಾಪುಂಡು ಐತ ಮಿತ್ತು ಅವು ಟಿವಿಡ್ ಬೈದಿನ ಆರಂಚ ಬಂತಿರುವ ಸೊ ಅವು ಒಂಜಿ ಇಂಡೈರೆಕ್ಟ್ ಆದ ಪಂಡಿನಿ ನಿಖಲ ಅಭಿಪ್ರಾಯನ ಮಂಡನೆ ಮಲ್ಪನ ಬೇತೆ ಇಂಚನೆ ಆವುಡು ಪನ್ಪುನ ಬೇತೆ ಅವೇನೊಂಜಿ ಅರ್ಥ ಮಲ್ತೊಂಡ ನಿಖಲ್. ಓಕೆ ಸರ್, ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಏರಿಗೆ ಏತ ಅರ್ಥ ಆತನಂದು ಹೆಂಗ್ ಗೊತ್ತುಜಿ ಆಂಡ ಹೆಂಗ್ ಮಾತ್ರ ಕರೆಕ್ಟ್ ಒಂಜಿ ಅರ್ಥ ಅನ್ ಸರ್ ಈ ಅವೇನು ಕ್ಲಿಯರ್ ಮಲ್ದಿನ ಬಾರಿ ಅಡ್ಡ ಅಂಡ್ ಇಜಿನಿಂದ ಆತ ಮಂಡೆ ಬಲಿ ಪೂಜಿ ನಮ್ಮ. ಓಕೆ, ಸುರೇಶ್ ಅಣ್ಣ ಬಲ್ಲಕನೆ. ಓಕೆ, ಎನಿವೇಸ್ ಅಂಚನೆ ಐತೆ ಗ್ರೇಸ್ ಮಾರ್ಕ್ಸ್ ಕೊರ್ಪುನ ಅಂಚಿನ ಟೈಮ್ ನಮ್ಮ ಪ್ರತಿ ಶೋಟ್ಲ ಐತೆ ಗ್ರೇಸ್ ಮಾರ್ಕ್ ನಮ್ಮ ಆ್ಯಡ್ ಮಲ್ದ. ಸೊ ಚೈತ್ರ ಶೆಟ್ಟಿ ಆ್ಯಂಡ್ ಅಂಚನೆ ರಾಮದಾಸ್ ಸರ್ ಆ್ಯಂಡ್ ಶಶಿ ಸರ್ ಬೇತೆ ಮಾರ್ಕ್ಸ್ ಕೊರ್ಪೇರು ನಿಕ್ಲಿಗೆ ಔಟ್ ಆಫ್ 10. ಸೊ ಏತ್ ಮಾರ್ಕ್ಸ್ ತಿಕ್ಕೊಂಡು ಒಂದು ಬಂದು ನಿಕ್ಲಿಗೆ ಐತ ಗೊತ್ತಾಗ್ಬಿಡು. ಸೊ ಸುರುಕಾದ ನಮ್ಮ ಮೈಮ್ ರಾಮದಾಸ್ ಸರ್ ಏತ್ ಮಾರ್ಕ್ ಕೊರ್ಪೇರು ಅಂತ ಬಂತು ಸರ್ ಇರ್ನ ಮಾರ್ಕ್ಸ್ 8 marks ಫ್ರಮ್ ಮೈಮ್ ರಾಮದಾಸ್ ಸರ್. ಅಂಚನೆ ಚೈತ್ರ ಶೆಟ್ಟಿ 8 marks ಫ್ರಮ್ ಚೈತ್ರ ಶೆಟ್ಟಿ ಆ್ಯಂಡ್ ಅಂಚನೆ ಶಶಿ ಸರ್ 9 marks ಫ್ರಮ್ ಶಶಿರಾಜ್ ರಾವ್ ಕಾವೂರ್ ಸರ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ಅಂಚನೆ ಆ್ಯಸ್ ಯೂಶುವಲ್ ನಮ್ಮ ಸೀಸನ್ ಅವಾರ್ಡ್ ಕೊರ್ಪುನ ಅಂಚಿನ ಬರ್ತು ಯಾನ್ ಅತಿಥಿನಕ್ಲೇನು ಮಿತ ಚಾವಡಿಗೆ ಎತ್ಕೊಂಡೊಂದುಲ್ಲ ಸುರುಕಾದ ನಮ್ಮ ಪದ್ವಾ ಹೈಸ್ಕೂಲ್ದ ಹೆಡ್ ಮಾಸ್ಟರ್ ಆಯ್ನ ಅಂಚಿನ ಫ್ರಾನ್ಸಿಸ್ ಡಿಕುನ್ನ ಸರ್ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಅರಿಗೊಂದು ಜೋರಾಯ್ನ ತಾಟಿದ ಮಾನಾದಿಗೆ ಕೊರಡು ಫಾರ್ ಮಿಸ್ಟರ್ ಫ್ರಾನ್ಸಿಸ್ ಡಿಕುನ್ನ. ಆ್ಯಂಡ್ ಅಂಚನೆ ಕಾರ್ ಡೆಕೋರ್ ಕದ್ರೀನ್ ಎತ್ತ ಮಾಲಕೇರು ಆ್ಯಂಡ್ ಅಂಚನೆ ಸಿನಿಮಾ ಪ್ರೊಡ್ಯೂಸರ್ ನಿರ್ಮಾಪಕರು ಅಂಚನೆ ನಮ್ಮ ಕಾರ್ ಡೆಕೋರ್ ದ ಮಾಲಕೇರು ಮುಖೇಶ್ ಹೆಗಡೆ ಸರ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಅರೆಗಳೊಂದು ಜೋರಾಯ್ನ ತಾಟಿದ ಮಾನಾದಿಗೆ ಕೊರಡು. ಸೊ ಐತ ಒಟ್ಟುಗು ದಿನೇಶ್ ಕುಂದರ್ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರಡು ಆ್ಯಂಡ್ ಅಂಚನೆ ನಮ್ಮ ಆಡಳಿತ ನಿರ್ದೇಶಕರು V4 ನ್ಯೂಸ್ದ ಲಕ್ಷ್ಮಣ್ ಕುಂದರ್ ಸರ್ ದಯಮಲ್ತ ಮಿತ್ತ ಚಾವಡಿ ಬರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಆ್ಯಂಡ್ ಅಂಚನೆ ರೋಸ್ಲಿನ್ ಮೇಡಮ್ ನಮ್ಮ V4 ನ್ಯೂಸ್ದ ವೈಸ್ ಪ್ರೆಸಿಡೆಂಟ್ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಅರೆಗ್ಲ ಜೋರಾಯ್ನ ಚಪ್ಪಾಳೆ ಫಾರ್ ರೋಸ್ಲಿನ್ ಮೇಡಮ್. So can we have the award please? Barad. So Sun Premium Season Award. Sun Premium Season Award 7,000 cash. And ಅಂಜನೆ ನಂದಿನಿದ ನಮ್ಮ ಗಿಫ್ಟ್ ಹ್ಯಾಂಪರ್. ಸೊ ದಯಮಲ್ತ ಫ್ರಾನ್ಸಿಸ್ ಸರ್ ಕೊರಡು ಒಂದು ವಿನಂತಿ ಮಲ್ತೊಂದಲ್ಲ. ಆ್ಯಂಡ್ ಅಂಚನೆ ನಮ್ಮೊಟ್ಟಿಗೆ ಹ್ಯಾಪಿನೆಸ್ ಚಾಕ್ಲೇಟಿ ಬಾರ್ ನೇನು ನಮ್ಮ ದಿನೇಶ್ ಕುಂದರ್ ಸರ್ ಕೊರಡು ವಿನಂತಿ ಮಲ್ತೊಂದಲ್ಲ. ಆ್ಯಂಡ್ ಅಂಚನೆ ನಮ್ಮ ಫೀಲ್ಡ್ ಸ್ಟಾರ್ ಹೈಪರ್ ಮಾರ್ಕೆಟ್ ಸೊ ನೆತ್ತ ಗಿಫ್ಟ್ ಸೊ ನೇನು ನಮ್ಮ ಮುಖೇಶ್ ಸರ್ ಕೊರಡು ಬಂದು ವಿನಂತಿ ಮಲ್ತೊಂದಲ್ಲ. ಬಾರಿ ಮಲ್ಲ ಹೈಪರ್ ಮಾರ್ಕೆಟ್ ನಮ್ಮ ಬಳಲ್ ಬಾಗಡ ಆತನು ಫೀಲ್ಡ್ ಸ್ಟಾರ್ ದಕ್ಲ. ಸೊ ಯು ಕ್ಯಾನ್ ವಿಸಿಟ್ ಫೀಲ್ಡ್ ಸ್ಟಾರ್ ಹೈಪರ್ ಮಾರ್ಕೆಟ್ ಹೊರ. ಎಸ್
ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ SL ಶೇಡ್ ಗೋಲ್ಡನ್ ಪಾಪಿ. ಥ್ಯಾಂಕ್ ಯು ಸೋ ಮಚ್. Sun Premium Refined Sunflower Oil presents Rohan Corporation Comedy Premier League Season 3, powered by Aruna Masala and Land Trades Builders and Developers. Automobile partner Renault, beverage partner Nandini, hospitality partner Hotel Ocean Pearl, healthcare partner KMC, technology partner Digital Planet, green energy partner Kumble Solar, radio partner Red FM, fashion partner Black and Black Fashion Analyst. Co-sponsored by VK Furnitures and Electronics, Vasudev Stores, Heaven Rose Professional Unisex Saloon, Wardrobe Kits and Men's Apparels, Kushals Fashion Jewelry, Modern Kitchens, Hotel Crystal Park in Mysore, Car Decor, Evergreen Garments and Exports, Biomont's Hair Replacement, Cochin Bakery, SL Shade Diamond House, Lady Hill, Olympic Sports, Royal Group, Deccan Carpets, Maya Happiness Chocolatey Bar, Costume Cottage, Sri Veda Mayu Ayurveda Multi-Speciality Hospital, Tribhuvan Hero, SDM College Ujre, SP Cinemas, B Devdas Ganapati Pai Enterprises and Day to Day Digital.